ಎನ್ನ ಆರ್ಟ್ ಆ್ಯಂಡ್ ನಾಲೆಜ್ ಗುರು ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲೆ ಮಾತೆರೆಗ್ಲ ಸ್ವಾಗತ. ತುಳು ಭಾಷೆದ ಮಿತ್ತು ಮೋಕೆದೀದು ತುಳುಟು ಬರೆಯವರು ಓದರೆ ಕಲ್ತದು ತಮ್ಮ ಅನಿಸಿಕೆನ ಪೆರ್ಮೆಡ ತೆರಿಪಾದೇರಿ ಎತೋ ಜನ. ದೂರದ ದೇಶೋಡು ಇತ್ತಂಡಲ ಸದಾ ತುಳುನಾಡದ ಬಗ್ಗೆ ಚಿಂತನೆ ಮಲ್ಪುನ ತುಳು ಕಲ್ಪುನ ಹುಮ್ಮಸ್ಸನ ನಮ್ಮ ಮೆಚ್ಚೊಡಾಯನ. ತುಳು ಪಾತೆರ್ರೆ ಬತ್ತಿಜಿಡ್ಲ ತುಳು ಪಾತೆರ್ರೆ ಕಲ್ಪೊಡು ತುಳು ಬರೆವರೆ ಓದರೆ ಕಲ್ಪೊಡು ತುಳುನಾಡದ ಮಿತ್ತು ಮೋಕೆದಿಪ್ಪುನ ತುಳುವೇತರ ಜನಕುಲು ಏತೋ. ತುಳು ಬರೆವರೆ ಓದರೆ ಕಲ್ತಿನ ಕಲ್ತೊಂದುಪ್ಪುನ ನನೊರೆ ಕಲ್ಪರೆ ಆಸಕ್ತಿ ತೋಜವನ ಪ್ರತಿಯೊರಿಯಗ್ಲ ಎನ್ನ ಉಡಲ್ದಿಂಜಿನ ಸೊಲ್ಮೇಲು ನನಾತ ನಿಕ್ಲ ಪ್ರೋತ್ಸಾಹ ತಿಕ್ಕಡು ಅಂಚನೆ ಮಾತೆರ್ಲ ತುಳು ಕಲ್ಪು ಲೆಕ್ಕ ಆವಡು. ಬದಲಾವಣೆ ಸೃಷ್ಟಿದ ನಿಯಮಂದು ಪನ್ಪೇರು ಕೆಲವೊಂಜಿ ಅಕ್ಷರಗಳನ್ನು ಬದಲಾವಣೆ ಮಲ್ದೇರು. ಮೂಲ ತುಳುಕು ಇಪ್ಪುನಲ ಬೊಕ್ಕ ಇತ್ತರ ತುಳುಕುಲ ಚೂರು ಬದಲಾವಣೆ ಉಂಟು. ಕಲ್ಪರೆ ಸುಲಭ ಆವಡು ಪನ್ಪಿನ ಉದ್ದೇಶಡು ಈ ಬದಲಾವಣೆ ಮಲ್ದೇರು. ಅವು ಅಕ್ಷರಗಳು ಮಂಡ ಉ ಎ ಓ ಓ. ಹೂ ಅಕ್ಷರ ತುಲೆ ದುಂಬು ಹೂ ಅಕ್ಷರ ಇಂಚ ಬರೆಯುವಂತೇರು ಇಂಚ ಕೊನತದು ಆಯ್ದಕ್ಕ ಅಡಿ ಒತ್ತುಡು ಅರ್ಕ ಒತ್ತಲಕ್ಕ ಇಂಚ ಬರೆಯುವಂತನು ಆಂಡ ಇತ್ತವೇನು ಚೇಂಜ್ ಮಾಡ್ತದೇರು ಅವೇನೇ ಉಲ್ಟಾ ಮಾಡ್ತದೆ ಒರ್ಮನು ಅಡ್ಡ ಜಪಡ ಲೆಕ್ಕ ತೋಜುಡು. ದುಂಬು ಎ ಬೊಕ್ಕ ಎ ಅಕ್ಷರ ಈ ರಡ್ಡೆಕ್ಲ ಒಂಜೇ ಅಕ್ಷರ ಯೂಸ್ ಮಾಡ್ತಂತೇರು ಇಂಚ ಬರೆಯುವಂತೇರು. ಏಕ್ಲ ಎ ಅಕ್ಷರಗಳ ಒಂಜೇ ಅಕ್ಷರ ಬರೆಯುವಂತೇರು. ಅವೇನೇ ಚೂರು ಚೇಂಜ್ ಮಾಡ್ತದೆ ಎ ಬೊಕ್ಕ ಎ ಮಾಡ್ತದೇರು. ಎ ಅಕ್ಷರ ಖಾಲಿ ಇತ್ತು ಬರ್ಕೊಂಡು ಇಂಚ ಬರೆದು ಇಂಚ ಕೊನೋಡು ಒಂದು ಎ ಅಕ್ಷರ ಎ ಅಕ್ಷರ ಇಂಚ ಬರ್ಕೊಂಡು ಅಂಚನೆ ಓ ಬೊಕ್ಕ ಓ ಅಕ್ಷರ ಈ ರಡ್ಡೆಕ್ಲ ಒಂಜೇ ಅಕ್ಷರ ಯೂಸ್ ಮಾಡ್ತಂತೇರು. ಇಂಚ ಕೊನತು ಇಂಚ ಬರೆಯುವಂತೇರು. ಓಕ್ಲ ಓ ಅಕ್ಷರಗಳು ರಡ್ಡೆಕ್ಲ ಒಂಜೇ ಯೂಸ್ ಮಾಡ್ತಂತೇರು. ಇತ್ತೆ ಓ ಅಕ್ಷರಗೂ ಇಂಚ ಬರೆಯಟ ಓ ಅಕ್ಷರಗೂ ಇಂಚ ಬರೆಪೇರು. ಓ ಬರೆಯೋಡು ತುಂಬು ಇಂಚ ಒಂಜಿ ವರ್ಂಬದ ಲೆಕ್ಕ ಬರೆಯೋಡು. ಅದಕ್ಕ ಓ ಅಕ್ಷರ ಬರೆಯೋಡು ಒಂದು ಓ ಅಕ್ಷರ ಓ ಓ. ಓ ಓ ಬದಲಾವಣೆಯನ್ನು ತೀಯರತೆ ಆಯ್ನಾತ್ ಈ ವಿಡಿಯೋನು ಮಾತೆರೆಗ್ಲ ಶೇರ್ ಮಲ್ಪಲೆ ನಿಕ್ಲೆ ಉಡಲ್ದಿಂಜಿನ ಸೊಲ್ಮೇಲು. ಸ್ಟೇ ಟ್ಯೂನ್. ಬಾಯ್ ಬಾಯ್.